ಕಂಬಳಕೂಟ ನಡೆಯುತ್ತಿರುವ ಸಂದರ್ಭದಲ್ಲಿ ಕ್ರಿಕೆಟ್ ಮ್ಯಾಚ್ ಮಾದರಿಯಲ್ಲಿ ಕಂಬಳಕೂಟಗಳ ಓಟದ ಬಗ್ಗೆ ಸಂಪೂರ್ಣ ಮಾಹಿತಿ ನೀಡುವ ಲೈವ್ ಸ್ಕೋರ್ ಬೋರ್ಡ್ ಇನ್ನು ಮುಂದೆ ವೀಕ್ಷಕರಿಗೆ ಲಭ್ಯವಾಗಲಿದೆ. ಲೈವ್ ಸ್ಕೋರ್ ಬೋರ್ಡ್ ತಯಾರಿಸಿ ಅದನ್ನು ಪ್ರದರ್ಶಿಸಿ ಮಾಹಿತಿ ನೀಡುವ ನಿಟ್ಟಿನಲ್ಲಿ ಹೊಸ ಪ್ರಯತ್ನವನ್ನು ನಮ್ಮ ಕುಡ್ಲ ವಾಹಿನಿ ಮುಂದಿಟ್ಟಿದ್ದು, ಮಂಗಳವಾರ ನಡೆದ ನಮ್ಮ ಕಂಬಳ ಪ್ರಶಸ್ತಿ ಪ್ರದಾನ ಸಂದರ್ಭದಲ್ಲಿ ಇವರ ಪರಿಕಲ್ಪನೆ ಅನಾವರಣ ಮಾಡಲಾಯಿತು. ಕಂಬಳ ಕೋನದ ಯಜಮಾನರು, ಓಟಗಾರರು, ಓಡಿದ ಕೋನಗಳ ಹೆಸರು, ಸ್ಪರ್ಧೆಯಲ್ಲಿ ಕೋನಗಳು ಗೆದ್ದ ಅವಧಿ ಇತ್ಯಾದಿ ವಿಚಾರಗಳನ್ನು ಹೊಂದಿರುವ ಸಾಫ್ಟ್ವೇರ್ ಅಪ್ಡೇಟ್ ಮಾಡಲಾಗ್ತಾ ಇದ್ದು, ಇದರ ರೂವಾರಿ ಆದಿತ್ಯ ಕರ್ಕೇರ ಅವರ ಕಲ್ಪನೆಯನ್ನ ಸೇರಿದ ಕಂಬಳ ಸಂಘಟಕರು, ಅಭಿಮಾನಿಗಳು ಕೈಚಪ್ಪಾಳೆ ಬಡಿಯುವ ಮೂಲಕ ಸ್ವಾಗತಿಸಿದರು. ಇತ್ತೆ ಕ್ರಿಕೆಟ್ ಮ್ಯಾಚ್ ತು ಒಂದು ಪುನಗ ಎಂಚ ನಮಕ ಅಲ್ಪ ಸ್ಕೋರ್ ಬೋರ್ಡ್ ಬರ್ಪುಣತೆ ತಿರ್ತಡು. ಸೊ ಅಂಚನೆ ನೆಟ್ಟೆಲ್ಲ ನಿಕ್ಲೆಗ್ ಸ್ಕೋರ್ ಬೋರ್ಡ್ ತೀರ ತಿಕ್ಕೊಂಡು ಇತ್ತೆ ರಡ್ ಕರೆಕ್ಟ್ ಕಂಬಳದ ಓಟಗಾರರು ಪೇರು ಅಂಚ ಅಕಲ ರಡ್ಜಂತಲ ಪುದರ ಪಾಡ್ದು ಐತೊಟ್ಟಿಗೆ ಅಕುಲು ಏತ್ ಅವಧಿಡ್ ಅಕಲ ರೇಸನ್ನು ಫಿನಿಶ್ ಮಲ್ತೇರು ಪಂಪು ಅಂಚಿನ ವಿಚಾರನ ಪಾಡಲಕ್ಕ ಐತ ಒಟ್ಟಿಗೆ ಏರ್ ಪುರ ಉಲ್ಲೇರು ಏರ್ ಫೈನಲ್ ರೇಸ್ಗೆ ಬರೋದುಲ್ಲೇರು ಸೆಲೆಕ್ಟ್ ಆತರು. ಸೊ ಅಕ್ಲೇನ ಆಸ್ ಇಟ್ ಈಸ್ ಸ್ಟ್ಯಾಟಿಸ್ಟಿಕ್ಸ್ ಕೊರ್ಪುಲಕ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ. ಐತೊಟ್ಟಿಗೆ ಅಕಲ ಫೋಟೋಲ ಬರ್ಪುಲಕ ಅಕಲ ಪುದರ್ಲ ಬರ್ಪುಲಕ ಅವಲ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ. ಎಂಚ ನಿಕಲ್ ಕ್ರಿಕೆಟ್ ಮ್ಯಾಚ್ ತೂಪರ್ ಅವೇ ಫಾರ್ಮ್ಯಾಟೆಡ್ ನನ್ನ ದುಂಬಗ್ ಕಂಬಳನ್ನು ತೂವೋಡು ಬನ್ಪಂಚಿನ ಒಂಜಿ ಆಸೆ ದಯಪನಗ ಕೆಲವು ಜನಕ್ಕಲು ಪನ ನಮ್ಮ ಯೂತ್ ನಕ್ಕಲು ಬರೊಂದುಲ್ಲೇರು ಅಕ್ಲಿತ್ತ ಕಂಬಳಂತೂ ಒಂದಿಲ್ಲ ನಿಕ್ಲೆ ಗೊತ್ತುಜಿ ಓಡೆಮುಟ್ಟ ಪನಗ ನಮ್ಮ ಕುಡ್ಲಾಡ್ ಪ್ರಸಾರ ಆಪಿನ ಕಂಬಳಗ್ ತಿಕ್ಕು ನಂಚಿನ ವ್ಯೂವರ್ಶಿಪ್ ಬೇತ ಒಯ್ಕಲೇಜಿ ಲಕ್ಷಾಂತರ ಜನ ತೂ ಒಂದುಲೇರು, ದೇಶ ವಿದೇಶ ತೂ ಒಂದುಲೇರು. ರಾತ್ರಿ 1 ಗಂಟೆ 2 ಗಂಟೆ ಅಂಡಲ್ಲ ಅವಳು ಲಕ್ಷಾಂತರ ಜನ ದೇಶ ವಿದೇಶ ತೂ ಒಂದುಲೇರು ಪನ್ನಗ ಅವು ಕಂಬಳದ ಕ್ರೇಜ್. ಸೊ ಅಂಚದುಪ್ನ ಕಂಬಳಗ್ ಎಂಕುಲ್ದಾದ ಕೊರೊಂದುಲ್ಲ ಕಂಬಳಡ್ ಎಸ್ ನಮ್ಮ ಕುಡ್ಲ ವಾಹಿನಿಗೆ ಒಂಚೂರು ಪುದರ್ ಬತ್ತು ನಂದು ಆಡ ನಮ್ಮ ಕುಡ್ಲ ವಾಹಿನಿ ದಾದ ಕೊರೊಂದುಂಡು ಪನ್ನಗ. ಸೊ ಒಂಜಿ ವಿಭಿನ್ನ ಪ್ರಯತ್ನ ಬಂದು ದಯ ಪನಗ ಈತ ಯೂತ್ ನಕ್ಕುಲ್ ಕಂಬಳ ತೋಂದುಲೇರು ಪನಗ ಕೆಲವು ಜನಕ್ಕೆ ನಮ್ಮ ಎರಿಕ್ಲೆನ ಪುದರ್ ಗೊತ್ತುಜಿ, ಒಬ್ಬ ಕೆಲವರ ಓಟಗಾರನ ಪುದರ್ ಗೊತ್ತುಜಿ, ಏರ್ನ ಪಂದು ಗೊತ್ತುಜಿ ಆಂಡ ಕ್ರೇಜ್ ಉಂಡು ತೂಪು ನಂಚಿನ ಅಂಚ ಬೊಟ್ಟಿ ಮಾರಾಡು ತಾಟೆ ಅದು ಪೊಡು ಚೆನ್ನ ಅದು ಪೊಡು ಬಾರಿ ಕ್ರೇಜ್ ಉಂಡು. ಬಟ್ ಏರ್ ದಾದ ಪಂದು ಗೊತ್ತುಜಿ ಆಂಡ ಈ ಮುಖಾಂತರ ಪ್ರತಿ ಒಂಜಿ ಅಲ್ಪ ಕರೆಕ್ಟ್ ಬರ್ಪುನ ಕುಲಿಯೇರು ಅಕಲ್ನ ವಿಚಾರದಾದ ಅಕುಲ್ನ ಈ ದುಂಬುಗು ಮಲ್ದಿನಂಚಿನ ಸಾಧನೆದಾದ. ಸೊ ಅಕಲ್ನ ಪರಿಚಯದಾದ ಅವಿನ ಮಾತ ಕ್ರಿಕೆಟ್ ಮ್ಯಾಚ್ ಎಂಚ ಕೊರೊಂದುಪ್ಪು ನಮ್ಮ. ಸೊ ಅಂಚನೆ ಒಂಜಿ ಅಕಲ್ನ ಹಿಸ್ಟ್ರಿ ಸ್ಟ್ಯಾಟಿಸ್ಟಿಕ್ಸ್ ನನ್ನ ದುಂಬಗ್ ಕೊರ್ಕಾ ಬನ್ಪಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ ಮಾತ ಸಪೋರ್ಟ್ ಕೊರೊಂದುಲ್ಲೇರು. ಸೊ ಅಲೆ ಮಾತೆರ್ನೆಲ್ಲ ಒಂಜಿ ಎಸ್ ಸಪೋರ್ಟ್ ಉಂಡು. ನನ್ನ ದುಂಬಗ್ ಈ ಸಾಫ್ಟ್ವೇರ್ ನನ್ಲಾತ್ ಡೆವಲಪ್ ಮಲ್ತದ್ ಜಿಲ್ಲಾ ಕಂಬಳ ಸಮಿತಿ ಅಕಲ್ನ ಒಂಜಿ ಮಾರ್ಗದರ್ಶನ ಅಕಲ್ನ ಒಂಜಿ ಹಿರಿಯರ್ನ ಅಕಲ್ನ ಪೂರ ಮಾರ್ಗದರ್ಶನ ಗೈಡೆನ್ಸ್ಡ್ ಈ ಒಂಜಿ ಸಾಫ್ಟ್ವೇರ್ ನಲ್ಲಾತ್ ಡೆವಲಪ್ಮೆಂಟ್ ಮಲ್ತದ್ದು ನಮ್ಮ ಕಂಬಳ ಬಾರಿ ಮಲ್ಲ ಮಟ್ಟಡ್ ಇಡೀ ಜಗತ್ ಪ್ರಸಿದ್ಧಿ ನಲ್ಲಾತ್ ಪಡೆಯೋಡು ಬಂದ್ರಂಚಿನ ಒಂಜಿ ಎಲ್ಲಿಯ ಪ್ರಯತ್ನ. ಸೊ ನಿಕಲ್ನ ಅನುವುನು ಆಶೀರ್ವಾದನ ಮಾರ್ಗದರ್ಶನ ಈ ಮುಖಾಂತರ ನಟ್ಟೊಂದುಲ್ಲ.